ಆಟಿ ತಿಂಗಳು ಪಂಡ ತುಳುವೆರೆಗ್ ವಿಶೇಷ ತಿಂಗೊಲುಂದೇ ಪನೊಲಿ. ಅವೆಟ್ಲ ಆಟಿ ಅಮಾವಾಸ್ಯೆದಾನಿ ಪಾಲೆದ ಮರತ ಕೆತ್ತದ ಕಷಾಯ ಪರ್ಪುನವು ನಮ್ಮ ಮಲ್ಲ ನಂಬಿಕೆ, ಪರಂಪರೆ. ಬಲೆ ತುಳುನಾಡುದ ಆಟಿದ ಅಮಾವಾಸ್ಯೆದ ಪಾಲೆದ ಕೆತ್ತದ ಕಷಾಯ ಇಂದೆತ ಪಿರವುದ ನಂಬಿಕೆ, ಕೆತ್ತದ ಕಷಾಯ ತಯಾರಿಕೆದ ಬಗೆಟ್ ಇತ್ತೆ ತೂಕ. ಆಟಿ ಪಂಡ ತುಳುವೆರೆಗ್ ಎಡ್ಡೆ ದಿನ ಆಚರಣೆಲೆಗ್ ನಿಷಿದ್ಧದ ತಿಂಗಳು. ಆಟಿ ತಿಂಗೊಳ್ಡು ಒವ್ವೇ ಎಡ್ಡೆ ಬೇಲೆಲು ಇಜ್ಜಿ. ಬೆನ್ನಿ ಬೇಸಾಯದ ತುರ್ತು ಮುಗಿದು ಒಂತೆ ಪುರ್ಸೊತ್ತುದ ತಿಂಗೊಲ್ಲ ಅಂದ್. ಅಂಚಾದ್ ಆಟಿ ತಿಂಗೊಳ್ಡು ರಾಮಾಯಣ ಭಾಗವತ ಪ್ರವಚನ, ಆಟ ಕೂಟಲೆಗ್ ಒಂತೆ ಅವಕಾಶದ ಕಾಲ. ಇಂಚ ಆಟಿ ತಿಂಗೊಳ್ಡು ಅವೇತೋ ವಿಶೇಷತೆಲು, ನಂಬಿಕೆಲು ಉಂಡು. ಇಂದೆತ ಪೈಕಿ ಆಟಿ ಅಮಾವಾಸ್ಯೆದಾನಿ ಪಾಲೆದ ಕೆತ್ತದ ಕಷಾಯ ಪರ್ಪುನೆಕ್ ದಿಂಜ ನಂಬಿಕೆ, ಮಹತ್ವ ಉಂಡು. ಆಟಿ ಅಮಾವಾಸ್ಯೆದಾನಿ ದೇವವೈದ್ಯರು, ಅಶ್ವಿನಿ ದೇವತೆಲು ಸೇರಿನಂಚ ಮಾತಾ ದೇವೆರ್ಕೆಲು ಪಾಲೆದ ಮರಟ್ ನಿಲೆ ಆದುಪ್ಪುವೆರ್ ಪನ್ಪಿನವು ಇಂದೆಟ್ ಮಾಮಲ್ಲ ನಂಬಿಕೆ. ಅಂಚಾದ್ ಆನಿ ಪಾಲೆದ ಮರತ ಕೆತ್ತದ ಕಷಾಯ ಪರ್ಂಡ ಸೀಕ್ ಸಂಕಟಲು ದೂರ ಆಪುಣು ಪನ್ಪಿನವು ನಮ್ಮ ಹಿರಿಯಕಲ್ನ ನಂಬಿಕೆ. ಆಟಿ ಅಮಾವಾಸ್ಯದ ದುಂಬುನಾನಿ ಬಯ್ಯಗ್ ಪಾಲೆದ ಮರತ ಕೈತಲೆ ಪೋದು ಮರನು ಗುರ್ತ ಪಾಡೊಂದು ಎಲ್ಲೆ ಪುಲ್ಯಕಾಂಡೆ ಕೆತ್ತೆ ದೆಪ್ಪೆರೆ ಬರ್ಪ ಪಂಡದು ಕೈ ಮುಗಿದು ಬರೊಡುಗೆ. ದುಂಬುದಕಲ್ನ ಪಾತೆರ ಪ್ರಕಾರ ಮನದಾನಿ ಪಂಡ ಆಟಿ ಅಮಾವಾಸ್ಯದಾನಿ ನೇಸರ ದೇವೆರು ಮೂಡು ನೆಡ್ದು ದುಂಬು ಉರ್ಬಲಿಯಾದ ಪೋದು ಮರಕ್ಕೆ ಕೈ ಮುಗಿದು ದೂಂಚಿ ಕಲ್ಲಡು ಮರತ ಕೆತ್ತೆ ದೆತ್ತದು ಪತೊಂದು ಬರೊಡು. ದುಂಬು ನಾನಿ ಪೋದು ಮರ ಗುರ್ತ ಪಾಡು ನೆಟ್ಲ ಹಿರಿಯಕಲ್ನ ಜಾಣ್ಮೆ ಉಂಡು. ಮರ ಬದಲಾಯರೆ ಬಲ್ಲಿ ಪನ್ಪಿನವೇ ಇಂದೆತ ಉದ್ದೇಶ. ಪಾಲೆದ ಮರತ ಕೆತ್ತೆ ಪಂಡದು ಕಾಸರ್ಕದ ಕೆತ್ತೆ ಪಡ್ದು ಆಯಿನ ಅವಗಡಲದ ಬಗೆಟ್ ನಮ್ಮ ಕೇಂದ. ಪಾಲೆದ ಮರತ ಕೆತ್ತೆನು ಕಂತದು ಅವೆನು ನೀರುಡು ದೆಕ್ಕದು, ಕೆತ್ತೆ ಪೆರೆಸುದು, ತುಂಡು ತುಂಡು ಮಲ್ತದು, ಕೆತ್ತೆದ ಒಟ್ಟಿಗೆ ಬೆಳ್ಳುಳ್ಳಿ, ಜೀರಿಗೆ, ಓಮ, ಎಡ್ಡೆ ಮುಂಚಿ ಪಾಡ್ದು ಕಡೆದು ಅರೆತದು ಕಷಾಯ ಮಲ್ತದು ಅವೆನು ಬೆಚ್ಚ ಮಲ್ತದು ಬೊಲ್ಕಲ್ಲುಡು ಒಗ್ಗರಣೆ ಪಾಡುನವು ಕಷಾಯ ಮನ್ಪುನ ವಿಧಾನ. ಇಂದೆನು ಪುಲ್ಯಕಾಂಡೆ ಬಜಿ ಬಂಜಿಡು ಪರಡು. ಕೈಪೆ ಮರ್ದನು ಪರನಗ ಬಾಯಿ ಚೀಪೆಗು ಒಂಜಿ ತುಂಡು ಬೆಲ್ಲ ಅಗ್ಯೋಡು. ಅವೆರ್ದು ಬೊಕ್ಕ ಕಾಂಡೆ ತೆನಸಿಗೆ ಮೆತ್ತೆ ಗಂಜಿ ಉಣೋಡು. ಇಂದು ಹಿರಿಯಕುಲು ನಂಕ್ ಕಲ್ಪಾಯಿನ ಪಾಠ. ಪಾಲೆದ ಕೆತ್ತ ಕಷಾಯ ಭಾರಿ ಕೈಪೆ, ಆತೇ ಉಷ್ಣ. ಕೈಪೆಗೆ ಬೆಲ್ಲದ ಚೀಪೆ, ಉಷ್ಣಗ್ ಮೆತ್ತದ ಗಂಜಿದ ಸಂಪು ಒಣಸು. ಇಂದು ನಮ್ಮ ದೇಹ ಪ್ರಕೃತಿನ ಸರಿದೂಗಿಸವನ ನಮ್ಮ ಹಿರಿಯಕುಲು ತೆರ್ಪಾಯಿನ ಅಸಾಮಾನ್ಯ ವಿಧಾನ. ವರ್ಷಂ ಪ್ರತಿದ ಲೆಕ್ಕನೆ ತೊಕ್ಕೊಟ್ಟು, ಚೆಂಬುಗುಡ್ಡೆ, ಕುತ್ತಾರು ಪರಿಸರಡು ಪಾಲೆದ ಕೆತ್ತೆ ಕೆತ್ತುನ ಪೊಸಕುರಲ್ದ ಕ್ಯಾಮರಾ ಕಣ್ಣಡು ಸೆರೆ ಆಂಡ್. ಅವೆರ್ದು ಬೊಕ್ಕ ಒವ್ವೇ ವಿಷಯದ ಬಗೆಟಿ ಎಡ್ಡೆ ಪೊಲಬು ಕೊರ್ಪಿನ ಚತುರ ವಾಗ್ಮಿ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರ್ನ ಇಲ್ಲಲು ಆಟಿದ ಕೆತ್ತದ ಕಷಾಯ ಮನ್ಪುನೆಯನ್ನು ತೆರಿಪಾದು, ಆಟಿ ತಿಂಗೊಲ್ದ ಪಾಲೆದ ಕೆತ್ತದ ಕಷಾಯ ಕೈಪೆ ಮರ್ದದ ಬಗೆಟ್ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಬೊಕ ಅರ್ನ ಸುತ್ತಮುತ್ತಲ್ದಕುಲು ಕಷಾಯ ಪರ್ಪಿನ ಬಗೆಟ್ ಒಂಜಾತು ಪೊಲಬು ಕೊರಿಯೇರು. ತುಳುನಾಡ್ದ ಮಾತ ತುಳುವಪ್ಪೆ ಜೋಕ್ಲೆಗ್ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು. ತುಳುವೆರೆಂಕುಲು, ತುಳುವೆರೆಂಕುಲು, ತುಳುವ ನಾಡುದ ಕಣ್ಣುಲು, ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕೊರ್ಪುನ ಪೊಣ್ಣುಲು ಪನ್ಪಿನ ಗಾದೆದ ಲಕನೆ ನಾಗ ನಡೆತ ಸರ್ಪ ಜಡೆತ್ತ ನಮ್ಮ ಈ ತುಳುನಾಡು ಅವೇತೋ ಆಚರಣೆಗಳು. ವಿಶೇಷವಾದ ಆಟಿ ಪಂಡ ಆನಿದ ಕಾಲಡು ಬಂಗದ ಕಾಲ, ಅನಿಷ್ಟದ ಕಾಲ ಪನೊಂದಿತ್ತೇರು. ಆಂಡ ಒಂಜಿ ಲೆಕ್ಕಡು ತೂಂಡ ನಮ್ಮ ಹಿರಿಯಕ್ಲೆನ ನಂಬುಳಿಗೆದ ಪ್ರಕಾರ ಆಟಿ ಪಂಡವು ಅನಿಷ್ಟದ ಕಾಲತ್ತು, ಕೂಡು ಕುಟುಂಬನ ಒಂಜಿ ಮನ್ಪುನ ಕಾಲ, ನಮ್ಮ ತುಳುವಪ್ಪೆನ ಮಾತೆರ್ಲ ಒಟ್ಟು ಸುಗಿಪುನ ಕಾಲ. ಇಡೀ ಭೂಮಿಯಪ್ಪೆನ ಸುತ್ತಮುತ್ತಲಿತ್ತಿನ ಪಚ್ಚೆ ಪಜಿರು ಪಚ್ಚೆ ಅದು ಮಿನ್ಕುನ ಕಾಲ. ಭೂಮಿಡು ತಿಕ್ಕುನಂಚಿನ ತೇವು, ತಜಂಕ್, ಕನಿಲೆ, ಲಾಂಬು ತಿನ್ಪುನ ಕಾಲ, ನಮ್ಮ ಜೀವನ ಗಟ್ಟಿ ಮನ್ಪುನ ಕಾಲ. ಇಂಚಿನ ಆಟಿಡು ಇನಿತ ದಿನತಾನಿ ಆಟಿದ ಅಮಾವಾಸ್ಯೆ ಬಂದುಳೆ. ನಮಕ್ ಮಾತೆರೆಗ್ಲ ಗೊತ್ತುಂಡು, ಆಟಿ ಅಮಾವಾಸ್ಯದ ನೀ ಪಾಲೆದ ಕೆತ್ತೆದ ಒಂಜಿ ಮರ್ದನು ಪರೊಡಿಗೆ. ಅವು ಕಷಾಯ ಅತ್ತುವನ್ ಪೇರು. ತೆರಿನಕ್ಕಲು ಹಿರಿಯಕ್ಕಲು ಪನ್ಪಿಲಕನೆ ಕಷಾಯ ಪಣ್ಣಂದಾಂಡ ಮಾತ ಗಿಡ ಮೂಲಿಕೆಯನ್ನು ಪಾಡ್ದು ಅವೆನ್ ಬೆಚ್ಚ ಮಂತದು ಪರ್ಣಂದಾಂಡ ಅವು ಕಷಾಯಗೆ. ಇನಿ ನಮ್ಮ ಪರ್ಪುನಿ ಸುರುತ್ತ ತುಳುನಾಡದ ಭೂಮ್ಯಪ್ಪೆನ ಮಟ್ಟೆಳ್ಡಿತ್ತಿನಂಚಿನ ಪಾಲದ ಮರತ ಕೆತ್ತೇನು ಕೆತ್ತದು ನಮ್ಮ ಜೀವಗೂ ಗಟ್ಟಿ ಮಲ್ಪೆರಗೋಸ್ಕರ ಜೀವದ ರೋಗ ನಿರೋಧಕ ಶಕ್ತಿನ ಹೆಚ್ಚ ಮಲ್ಪೆರಗೋಸ್ಕರ ಪರ್ಪುನಂಚಿನ ಪಾಲದ ಕೆತ್ತದ ಕಷಾಯ ದುಮ್ಮದ ಕಾಲಡೊಂಜಿ ನಂಬುಳಿಗೆತ್ತನು ಪಾಲದ ಕತ್ತದ ಕಷಾಯ ಎಂಚ ಪರಡು ಪಣ್ಣಂದಾಂಡ ಆಟಿ ಅಮಾವಾಸ್ಯದ ದುಮ್ನಾನಿ ಪೋದು ತೋಟದ ಬರಿಟ ಕಂಡದ ಬರಿಟ ತನ್ನ ಊರದ ಸುತ್ತಮುತ್ತಲ ಪಾಲದ ಮರನ ನಾಡುದು ಐಕೊಂಜಿ ಗುರ್ತ ಪಾಡ್ದು ಬರೋಡಿಗೆ ಒಂಜಿ ಕಪ್ಪುದ ನೂಲು ಇಜಿನ ಬೊಳ್ಳು ಕಲ್ಲದ ಒಂಜಿ ಗುರ್ತ ಪಾಡ್ದು ಬನ್ನಗ ಕೈ ಮುಗಿದು ಬರೋಡಿಗೆ ಎಲ್ಲ ಕಾಂಡದ ಬ್ರಾಹ್ಮಿ ಮುಹೂರ್ತೋಡು ನಿನ್ನ ಬಾಕಲಿಗೆ ಬರ್ಪೆ ಮರ್ದಾಯಿನ ಮರ್ದುಲು ಮಾತ ನೇಟು ಒಟ್ಟು ಸೇರ್ದುಪ್ಪಡು ಎನ್ನ ಇಲ್ಲದ ಎನ್ನ ಊರದ ಮಾತ ಸಂಕಷ್ಟ ಪೋವಡು ಸೀಕ್ ಪೋವಡು ಮಾರಿಗಿಡಪ್ಲ ಪಂಡದು ಐಕ್ ಕೈ ಮುಗಿದು ಬತ್ತಿಂಚಿ ನಕಲು ದುಂಬುದ ಕಾಲ ಇತ್ತದ ಕಾಲಡು ಮಸ್ತ್ ಬಂಗೊಂಡು ಬ್ರಾಹ್ಮಿ ಮುಹೂರ್ತಡು ಮೇಟ್ ಕಾಲಿ ದುತ್ತೈತ ಇಜ್ಜಂದೆ ಆ ಪಾಲದ ಮರತ ಅಡಿಕ್ ಪೋದು ಕೈ ಮುಗಿದು ಬೊಳ್ಳು ಕಲ್ಲಡು ಒವೇ ಒಂಜಿ ಕತ್ತಿ ಬಿಸತ್ತಿ ಒಂಜಿ ಅಕ್ಲು ಐನ ದೆಪ್ಪೆರೆ ಇಜ್ಜಿ ಬೊಳ್ಳು ಕಲ್ಲಡು ಆ ಒಂಜಿ ಪಾಲದ ಕೆತ್ತದ ಕಸಾಯನು ಆ ಕೆತ್ತೆನು ಕೆತ್ತದಕ್ಕಂತದು ಐಡ್ದು ಬೊಕ್ಕ ಆ ಕೆತ್ತೆನು ಪೆರೆಸುದು ಐಕ್ ಬೆಳ್ಳುಳ್ಳಿ ಹೋಮ ಎಡ್ಡೆ ಮುಂಚಿ ಪಾಡ್ದು ಐನು ಕಷಾಯ ಮಲ್ಪೊಡು ಅಂಚೆನ ಅವೇ ಬೊಳ್ಳು ಕಲ್ಲದ ಒಂಜಿ ಒಗ್ಗರಣೆ ಕೊರ್ದಾಂಡ ನಮಕ್ ಆನೆ ಮರ್ದು ರೆಡಿ ಆಪುಣಿಗೆ ಬಂದುಳೆ ಆನೆದ ದಿನೊಟ್ಟು ನಮ್ಮ ಹಿರಿಯಕ್ಕಳು ನಂಬಿ ಲಕ್ಕನೆ ದೇವಾನು ದೇವತೆಲು ಐಕ ಅಸ್ತು ಪಂದ ಅನುಗ್ರಹ ದುಪ್ಪೇರು ನೂತೆನ್ಮ ದೇವೇರ್ನ ಅಲ್ಪ ಆಶೀರ್ವಾದ ಒಪ್ಪಂಡು ಶಿವನ ಅನುಗ್ರಹಡ್ ನಮ್ಮ ಮಾತ ಸೀಕು ಪೋಪುಣಿಗೆ ದುಮ್ಮದ ಕಾಲಡುವೆ ಮಲಮಲ್ಲ ಆಸ್ಪತ್ರೆಯಲ್ಲಿ ಇಜ್ಜಂಡ್ ಈ ಆಸ್ಪತ್ರೆಯಲ್ಲಿ ಜನ್ನ ಪೊರ್ತುಡು ಇಡೀ ತುಳುನಾಡು ವರ್ಷ ಇಡೀ ಬೆನ್ನಿ ಬೆನ್ನಿನ ನಮ್ಮ ಹಿರಿಯಕ್ಕಳು ವರ್ಷೊಡರ ಈ ಆಟಿದ ಕಸಾಯನ ನಮ್ಮ ಮರ್ದನು ಪರ್ದು ಮೆಂತೆದ ಗಂಜಿಲ್ನ ತಿನ್ನೊಂದಿತ್ತೇರು. ಆಟಿ ಅಮಾವಾಸ್ಯದಾನಿ ಖಾಲಿ ನಮ್ಮ ಪಾಲೆದ ಮರ್ದು ಪರ್ಪುನು ಮಾತ್ರ ಅತ್ತು ಕರಿಪೋಯಿನಕ್ಲೆಗ್ ಆಟಿ ಬಳಸುನೊಪ್ಪು ಅಂಚೆನೆ ಆ ಕಡಲು ಮೀಪಿನೊಪ್ಪು ಇಂಚಿನ ಬೇತೆ ಬೇತೆ ಸಂಪ್ರದಾಯಲು ಆಟಿಡುಂಡು. ನನ್ನ ಬರ್ಪುನಂಚಿನ ನಾಗರ ಪಂಚಮಿಗೆ ನಾಗಗ ತನ್ನು ಕೊರ್ಪುನೊಟ್ಟಿಗೆ ಭೂಮಿದ ಫಲವತ್ತತೆಯನ್ನು ಹೆಚ್ಚ ಮಲ್ಪೆರಲ ಪೇರು ಬೊಂಡ ತನು ತಂಬಿಲ ಕೊರ್ದು ನಮ್ಮ ಭೂಮಿದ ಫಲವತ್ತತೆಲ್ಲ ದುಮ್ಮದ ಕಾಲಡು ನಮ್ಮ ಹಿರಿಯಕ್ಲು ವೈಜ್ಞಾನಿಕವಾದ ಒಂಜಾತ್ ಮೂಲ ನಂಬಿಕೆಯನ್ನು ದಿಯೊಂದು ಬೈದೆರು. ಈ ಮೂಲ ನಂಬಿಕೆಯನ್ನು ಮಾತ ನಮ್ಮ ಒರಿಪಾಗ ತುಳುವಪ್ಪೆ ಜೋಕುಲು ನಮ್ಮ ಮಾತ್ರತ್ ಬಂದುಳೆ ಈ ಮಾತ ಸಂದೇಶಲು ಇನಿ ಆಟಿಡೊರ ಒಂಜಿ ದಿನ ಆಟಿದ ಪೊರ್ಲು ಆಟಿದ ತಿರ್ಲು ಮಾತ ಮಲ್ಪುನಿ ನಮ್ಮಂಚಿನ ಮಧ್ಯಮ ವರ್ಗ ಅತಂಡ ಒವೇ ಒಂಜಿ ವರ್ಗದಕ್ಕೆಲ್ಲ ಮಲ್ಪುನಿ ದಾಯಗ ಪಣ್ಣಂದಾಂಡ ನಮ್ಮ ಹಿರಿಯಕ್ಲು ಆನಿ ಎಂಚ ಬೆಂದಿ ಬೆಂತೇರು ದಾದ ತಿನ್ನೊಂದು ಬದುಕೊಂದಿತ್ತೇರು. ಇತ್ತದ Gen Z junk food ಹಿಡಿದು ದೂರ ಪೆರಗೋಸ್ಕರ ಇಂಚಿನ ತುಳುನಾಡದ ಡೆಡ್ಡೆ ವಸ್ತುಲೇನ ತಿನ್ಕ ಬಲಸುಗ ಗಲಸುಗ ತಿಂದುದು ನಮ್ಮ ಜೀವನ್ಲ ಮನಸ್ಸನ್ನ ಗಟ್ಟಿ ಮನ್ಪುಗ ತುಳುನಾಡದ ಸಂಪ್ರದಾಯನ ನಮ್ಮ ಮಾತ ತುಳುವಪ್ಪೆ ಜೋಕುಲು ಒರಿಪಾಗ ಪನಂದು ಮಾತೆರೆಗ್ಲ ಎಡ್ಡಾವಡ್ ಬರ್ಪಿಂಚಿನ ಮಾತ ಸೋನದ ಪರ್ಬೊಲು ನಿಕ್ಲೆನ ಇಲ್ಲು ಕುಟುಂಬನ ಎಡ್ಡೆ ಮಲ್ಪಡು. ಸರ್ವೇ ಜನ ಸುಖಿನೋ ಭವಂತು. ಓಕೆ, ಮಾತೆರೆಗ್ಲ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು. ಸೊ ಯಾನ್ ಪನ್ಪುನ ನಾನಿತ್ತೆ ಬ್ಯಾಂಗ್ಳೂರಿಗೆ ಖಾಲಿ ಆಟಿ ಅಮಾವಾಸ್ಯೆಗ್ ಕಸಾಯ ಪಾರ್ರೆನೆ ಬತ್ತೀನಿ. ದಾಯ್ ಪಂಡಿತ ಎಂಕ್ಲಿತ್ತ ಬ್ಯಾಂಗ್ಳೂರ್ ಆದುಪ್ಪಡು ಬೇತೆ ಕಡೆ ಪೋದಿತ್ತನಲ್ಲ ಕಲ್ಪೆರ ಆದುಪ್ಪು ಉದ್ಯೋಗ ಅವ್ರ ಎಂಚಿನ ಎಂಕ್ಲ ಪೋದಿತ್ತನ ಎಂಕ್ಲೆನ ಊರ್ದ ಸಂಪ್ರದಾಯ ನಮ್ಮ ಯಾಪಲ ಎಂಕ್ಲೆನ ಕೈತಳ್ಳುಪ್ಪಡು ಎಂಕ್ಲಿತ್ತ ಓಕೆ ಇತ್ತ ಆಟಿ ಅಮಾವಾಸ್ಯೆ ಒಂಜಿ ದಿನ ಇತ್ತಂಡಲ್ಲ ಯಾನ್ ನಿಕ್ಲೆಡ್ ಒಂಜಕ್ಕೆ ಏನು ನಿಮ್ ನಿಕ್ಲೆ ಏ ದೂರ ಇತ್ತನಲ್ಲ ಜಸ್ಟ್ ಒಂಜಿ ದಿನ ಆಟಿ ಅಮಾವಾಸ್ಯೆ ದಾನೆ ಬಲೆ ಪರ್ಲೆ. ದಾಯ್ ಪಂಡ ಎಂಕ್ಲಿತ್ತ ನನಲ ಎಲ್ಲಿಯೂ ಇಲ್ಲ ಎಂಕ್ಲೆನ ಹಿರಿಯರು ಮಲ್ಲಕ್ಕಲ್ ಮಾತ ಎಂಕ್ಲೆಗ್ ಎಂಚಿನ ಮಾತ ಪಂದು ಕೊಡ್ತೇರು ಅಂದ್ ಎಂಕ್ಲೆಗ್ ಉದ್ಯೋಗ ಬೋರ್ಡ್ ಕಲ್ಪನ ಮಾತ ಬೋರ್ಡ್ ಅಂಚನೆ ಎಂಕ್ಲೆನ ಕಲ್ಚರ್ಲ it is main important. ಅಂದ್ ಇತ್ತದ generation Gen Z ಮಾತ ಎಂಕ್ಲೆ ಪನೊಂದುಲ್ಲ ಜನ್ಜಿ ದೊಟ್ಟಿಗೆ ಎಂಕ್ಲೆ ಎಂಚ ಟೆಕ್ನಾಲಜಿಕಲಿ ಅಡ್ವಾನ್ಸ್ ಆವೊಂದುಲ್ಲ ಅಂಚನೆ ಎಂಕ್ಲೆನ ಏನ್ಷಿಯಂಟ್ ಕಲ್ಚರ್ ಆದುಪ್ಪು ಟ್ರೆಡಿಷನ್ ಆದುಪ್ಪು ಮಾತೆಕ್ಲ ಒಂಜಿ ಸೈಂಟಿಫಿಕ್ ಮೀನಿಂಗ್ ಉಂಡು. ಸೊ ಯಾನ್ ಆತೆ ಕೇನುನಿ ತೇಜ್ ಜನಕ್ಕೆ ರೀಚ್ ಆವೊಂದುಂಡು ಬಂದು ಎಂಗ್ ಗೊತ್ತಿಜಿ ಬಟ್ ಎನ್ನ ಒಂಜೆ ಯಾನಿಕ್ಲೆಡ್ ಒಂಜಿ ಕೇನುನಿ ಪಂಡ ಅಟ್ಲೀಸ್ಟ್ ಒಂಜಿ ವರ್ಷ ಗೊರಾಂಡ ಆಟಿ ಅಮಾವಾಸ್ಯೆ ಪಂದತ್ತು ಓವಾಂಡ ತುಳುನಾಡುದ ಓವಾಂಡ ಒಂಜಿ ಕಲ್ಚರ್ ಆಂಡಲ್ಲ ಅಟ್ಲೀಸ್ಟ್ ಬಲ್ಲೆ ನಿಕ್ಲೆನ ಫ್ಯಾಮಿಲಿ ಕುಟುಂಬದಕ್ಲೊಟ್ಟಿಗೆ ಸೇರ್ಲೆ ಐವನ್ ಅರ್ಥ ಮನ್ಪ್ಲೆ ಬೊಕ್ಕ ಐತ ಬಗ್ಗೆ ಕ್ವಶನ್ ಕೇಲೆ ಕ್ವಶನ್ ಖಾಲಿ ಸೋಷಿಯಲ್ ಮೀಡಿಯಾಡ್ ಅವಂದು ಅತ್ತು ಮಾತ ಬಗ್ಗೆ ಖಾಲಿ ಎಂಜಿನ್ ಅನ್ಪುನಿ ಪ್ರೊಟೆಸ್ಟ್ ಆದುಪ್ಪು ಪೊಲಿಟಿಷಿಯನ್ ಪೊಲಿಟಿಕ್ಸ್ ಆದುಪ್ಪು ಅವು ಅತ್ತು ಒಂತ ನಿಕ್ಲೆನ ಕಲ್ಚರ್ ಬಗ್ಗೆ ಎಲ್ಲ ಒಂಚೂರು ಕ್ವಶನ್ಸ್ ಮಾತಕ್ಕೆ ಏನಿಲ್ಲ ಐತ ಬಗ್ಗೆ ಜಾಸ್ತಿ ತೀರಿಲ್ಲ ಬೊಕ್ಕ ಐವನ್ ಎಂಜಾಯ್ ಮನ್ಪುಲೆ. Thank you. Ram Ram. ಇನಿ ನಮ್ಮ ಯಾನ್ ಬೊಲ್ಲಿ ಬೊಲ್ಪುದಾರ್ನ ಮೇಡಮ್ ಇಲ್ಲಡುಲ್ಲೆ ಇನಿ ಅರ್ನಿಲ್ಲಡು ಕಸಾಯ ಬಕ ಮೆತ್ತಗಂಜಿ ತಿಂಡು ಎತ್ತುಂಡು ಅವಳ ಶೋಕ್ ಇತ್ತುಂಡು ಬಕ ನಿಕಲ್ ಯಾಪ್ ಯಾನ್ ಪರಿಯೆ ನಿಕಲ ಬರ್ಲಿ ವರ್ಷರ ಬರ್ಲಿ. ನಮಸ್ತೆ. ಇನಿ ನಮ್ಮ ತುಳುನಾಡುದ ಮೊದ ಫಸ್ಟ್ದ ಪರ್ಬ ಅಂದ್ ಪನಲಿ ಆಟಿದ ಅಮಾವಾಸ್ಯೆ ಪನ್ಪ ನಮ್ಮ ಫಸ್ಟ್ದ ಪರ್ಬ. ಅಂಚನೆ ನಮ್ಮ ನಮ್ಮ ದೈವ ದೇವರನ ಸಾಂಪ್ರದಾಯಿಕದ ನಡುಟು ಉಲ್ಲ ಅಂಚನೆ ನಮ್ಮ ಒಂಜಿ ಇಲ್ಲು ಪಂಡ ಬೊಳ್ಳಿ ಬೊಲ್ಪುದ ಇಲ್ಲು. ಇನಿ ನಮ್ಮ ಫಸ್ಟ್ದ ಪರ್ಬನು ಬೊಳ್ಳಿ ಬೊಲ್ಪುಡು ಧನಲಕ್ಷ್ಮಿ ಕಟ್ಟಿನಾರ್ನ ಇಲ್ಲಡೆ ಎಂಕ್ಲ ಆಚರಣೆ ಮಂತ. ಅಂಚನೆ ಈ ವರ್ಷಡ್ ಬರ್ಪಿನ ಫಸ್ಟ್ದ ಪರ್ಬನು ಮಾಲಯ ಅಮಾವಾಸ್ಯದ ಮೊದಲ ಹಬ್ಬ ಪನ್ ಫಸ್ಟ್ದ ಹಬ್ಬ ಪಂಡ ಕಷಾಯನು ಪರ್ದು ಮೆತ್ತೆ ಗಂಜಿನ ತಿನುಡು. ಈ ಕಷಾಯ ಪರ್ಪುನೇಟ್ ನಮಕ್ ಒಂಜಿ ವರ್ಷದ ಮರ್ದದ ಒಂದು ಔಷಧಿ ಪನ್ಪೆರ್. ಆ ಔಷಧಿ ಪನ್ಪಿನ ಒಂಜಿ ವರ್ಷ ಮುಟ ಜೋ ಆ ಸೀಕ್ ಸಂಕಡ ಜೋಕ್ಲೆ ಬರರ ಅವಡು ಬೇರೆಗ್ಲ ಬರಿಯರ ಪಲ್ಲಿ ಪನ್ಪಿನ ದುಂಬುದಕ್ಲ ಗಾದೆ. ಅಂಚನೆ ಈ ಆ ಪರ್ಬನು ವರ್ಷಲ ಎಂಕುಲು ಆಚರಣೆ ಮಂತುದು ಕಷಾಯನು ಪರ್ದು ಅಂಚನೆ ಐಕ್ ಬೋಡಾಯಿನ ಮೆತ್ತೆ ಗಂಜಿನೆಲ್ಲ ಪರೊಂದುಲ್ಲ. ಅಂಚ ಈ ಮರ್ದು ಸರ್ವೊಲ್ಲೆಗ್ಲ ಸರ್ವೆರ್ಲ ಸ್ವೀಕಾರ ಮಂತುದು ಪರೋಡು, ಮಾತೆರ್ಲ ಆಚರಣೆ ಮನ್ಪೊಡು ಪನ್ಪಿನ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಆಚರಣೆ ಮನ್ಪುವ. ಈ ಮರ್ದಡಿತ್ತಿನ ಒಂಜಿ ವರ್ಷದ ಔಷಧಿ ಉಂಡು ನಮಕ್. ಮಾತೆರ್ಲ ಪರ್ದು ಸ್ವೀಕಾರ ಮನ್ಪೊಡು ಅಂದ್ ಕೇನೊಂದುಲ್ಲ ಎನ್ನ ಜೆಲ್ಯ ಪಾತೆರ.